ಹೋಗ್ತದೆ ಮೊಬೈಲ್ ಚಾರ್ಜ್ ಹೆಚ್ಚಿ ಫುಲ್ಲು ಕಾರಣ ಬೈದಿನಿ ಡ್ಯೂಟಿ ಬಂದು 7 o'clock ಟೈಮ್ ಇತ್ತು ನಾವು ಡ್ರೆಸ್ ರಿಪೀಟ್ ಆಗಿ ಡ್ರೆಸ್ ಚೇಂಜ್ ಮಾಡ್ತೆಲ್ಲ ಕೊಡ್ಸಿದ್ವಿ ಗೈಸ್ ಮಲ್ಲೆಜ್ಜಿ ಎಲ್ಲ ಕಾರಣ 10 ಗಂಟೆ ಮುಟ್ಟುವ ಸತಕ ಸೊ ಎಲ್ಲದೊಂದು ಬ್ಲಾಗ್ ಅಪ್ಲೋಡ್ ಮತ್ತೊಂದು 17ಗೆ 9 o'clock ತಕ ಸೊ ಲಿಫ್ಟ್ ಬರ್ತಾನೆ ಹೋಯ್ ಸೊ ಹಣ್ಣು ಬೈದಿತ್ತೆ ಸೊ ಹಣ್ಣು ಎನ್ನೊಟ್ಟು ಏರ್ಪೋರ್ಟ್ ಬರ್ತೀನಿ ಸಪ್ಪು ಫೈನಲಿ ಏರ್ಪೋರ್ಟ್ಗೆ ರೀಚ್ ಆಯ ಮುಂಜಿ ಪೆದ್ದು ಗುಂಡಪ್ಪೆ ಮುಂಜಿ ತಿಕ್ಕದೆ ಮಂಗಣ್ಣೆ ಬೋತುಲ್ಲೆ ಟ್ಯಾಕ್ಸಿ ನಾಲ್ಕು ರೌಂಡ್ ತಿರ್ಕ ನಾನು ಅರ್ಥೊಂದಣ್ಣ ಬೈ ಸತ್ಯ ಹೆಂಗ ಅರ್ಥೊಂದು ಬೈದ್ದದು ನಾನು ಲಗೇಜ್ ದೆಪ್ ಬಂದೆ ಸೊ ಗೈಸ್ ಬಕ್ಕ ತಿಕ್ಕ ಗೈಸ್ ಗೈಸ್ ಬಾಜಿ ನರಕದ ಟ್ಯಾಕ್ಸ್ ಇದೆ ಗೌಡೆ ಐತನೇ ಮಂಡೆ ವೆಚ್ಚಡಲ್ಲ ಆಯ್ನ ಪೊಟ್ಟು ಟ್ಯಾಕ್ಸಿ ಬಲ ಅಲ್ಪ ಹೊಲನ್ನು ಕುಲ್ಲುಗಿತ್ತೆ ಪಕ್ಕ ನಮ್ಮ ಒಂಜಿ ಒಂದು ಮಾಡ್ಬೇಕು ಪರ ಬ್ಯಾಗ್ ಫೈನಲಿ ಲಗೇಜ್ ಕೌಂಟರ್ ಇನ್ನು ಒಂದು ಇತ್ತು ಜೋ ಕುಲ್ತದೆ ಗ್ಲಾಸ್ ಸೊ ನಮಗೆ ಬಡ ಒಂದು ಗೈಸ್ ಈತ ತಿನ್ನೊಂದಿಲ್ಲ ಏರ್ಪೋರ್ಟ್ ಎನ್ನ ಲಗೇಜ್ ಪರ ಕೊಡ್ದು ಮೂಲ ಬರ್ತೀನಿ ಇತ್ತೆ ಹಣ್ಣು ग्रीन लेबल्स का वो है वेज है तो सर्वेंट न्यू सर्वेंट सो गाइस ಊರು ಒಬ್ಬನೇ ಜಾಲಿ ಅಣ್ಣಂಜಿ ಬರಂಜಿ ಜಾತೆ ಏನ್ಸ್ किधर रखेंगे आप बताओ चलो गाइस लेट्स इट चार वाइस सिद्धिपुर ಕಾತೊಂದ್ರೆ ಪಾಪ ಯಾರಾಗಲ್ಲ ವಿಡಿಯೋ ರೆಕಾರ್ಡ್ ಮಾಡ್ತೆ ಜಸ್ಟ್ ಮೂರು ಸೈಡ್ ಕೂಲೆ ಸೊ ಎಂಕಲೈತೆ ನಾಷ್ಟ ಅಂಡ್ ನಮ್ಮತ್ತೆ ಯಾನು ಪೋನಿಲ್ಲ ಮೊಗಲು ಪೋಪೆತ್ತಿದೆ ಎನ್ನ ಮೂಜಿ 1 ಸೆಕೆಂಡ್ ದಾದಾಪಿ ಮೂಜಿನೇ ಇತ್ತ ಹಾಂ ಕೌಂಟರ್ 3 ನಮ್ಮೂಲ್ ಮೂಲ್ 3 ಗೇಟ್ 3 ಓಕೆ ಥ್ಯಾಂಕ್ ಯು ಗೈಸ್ ಥ್ಯಾಂಕ್ ಯು ಗೈಸ್ ಥ್ಯಾಂಕ್ ಯು ಬಾಯ್ जीजू पंद बुडला एन्न मोबाइल सिम पाडियता एन्न रीचार्ज उंडे गोतु बग तुपे वाईफाई कनेक्ट मल तुपे चलो बाय बाय गाइस बाय बोले निकुल बाय actually time attend 1 second oh my god warma mukkal attend and a flight is 11:40 so wait guys so yan mulille gate open and finally guys I'm here
Mangalore reached. ಖುಷಿ. We'll go fast. ದಾದಾ ಸೆಕೆ ಊರು ಸೆಕೆಟುಂಟು ಮಲ್ಲೆಚ್ಚು ಬಟ್ ಊರೇ ಗಜ್ಜಿ ವೆಯ್ಟ್ ಮಾಡ್ತಂದ್ರೆ ಜೀಜು ಆಲ್ರೆಡಿ ಬೈದಿದೆ. ಸೊ ವಿಲ್ ಫುಲ್ ಲಗೇಜ್ ಬಾರಿ ಸ್ಪೀಡ್ ಉಂಟು ಮಾಡಿ ಫೈನಲಿ ಭತ್ತ ಸೊ ಹೋಯ್ Mangalore guys. ಸೊ ಎಷ್ಟು ಗಂಟೆ ಬೇಕು ನೀರು ಮೆಲ್ಲ ನಿದ್ರೆ ಹಾಲ್ತಿ ಅಂದೆ ಸೊ ಗಾಯ್ಸ್ ಎಂಕುಲ್ ಕಾರ್ ಅಲ್ಪದಿಯ ಜೀಜು ಪಿರೌಡುಲ್ಲೇರು ದೇಪಂಡ ಇಲ್ಲ ಪೂರ ಜೇತಿರ ಐಕೋ 5 ಗಂಟೆ ಆತನ ಕಾಂಡೆ. ಸೊ ಎಂಕಲ್ ಕಾಪಿಂದ ಚಿಪ್ಪೋಯ್ ಇಲ್ಲ ಪೋಯ್ ಇದು ಜತ್ತಿ ಪೇರು ಮಾತ್ರ. ಓ ಯಾನು ಮಸ್ತ್ ಬೊಲ್ದಾದೆ ಅಂತ ತೋಜುಂದಿಜಿ ಗೈಸ್. ಸೊ ಗೈಸ್ ಗಂಟೆತ್ಯಾ ಹಾಂ ಆಜಾಂಡ್ ಸೊ ಯಾನ್ ಬೈದೆ. ಸೊ ಮೊಗ್ಲೆ ಪೂರ ಸರ್ಪ್ರೈಸ್ ಅವಾಂಡ್ ಬಟ್ ಕತ್ತಲಿಗೆ ಏನು ಏನೆಲ್ಲ ತುಪ್ಪ ಈ ಗೈಸ್ ಬಲೆ ಎದುರು ಬಲಿ ಗೈಸ್ ಬಸ್ ತೋಜ್ಜ ದಾದಿ ಯಾತ್ ಬೊಲ್ದು ಎನ್ನತ್ ಬೊಲ್ದುಲ್ಲ ಅಂದ ಎನ್ನದನಿ ಎನ್ನತ್ ಬೊಲ್ದು ತಿನ್ನಣ ಒಂದು ಗೈಸ್ ಬಕ್ಕದ ಆಗ್ಲೇನು ಪೂರ ಎಂಕು ಫ್ಲವರ್ ಅಂತ ಡೆಕೋರೇಷನ್. ಓ ಮೈ ಗಾಡ್ ಒಂದು